ಅಪ್ಪೆಯಾದ ಮಾಯದ ಮೆರೆಪೇರು ಪರಪಾದು ತಮ್ಮಲೆಯಾದು ಅಂದು ಮಲ್ತದು ಬುದ್ಧಿ ನೀತಿ ಪಂಡದು ಇಡೀ ತುಳುವ ಸೀಮೆನು ಒಂಜಿ ಸೂತ್ರದ ಪುರ್ಪೋದಲಕ ಕಾತೊಂದು ಬರ್ಪುನಂಚಿನ ಸಾರಮಾನ್ಯ ದೈವಲೆಗಲ ಒರಿಚಿತ್ತ ಬೆರ್ಮೆರೆಗಲ ಬೈದರ್ಕಳೆರೆಗಲ ಸಾದೊಳಿಗೆದ ಸೊಲ್ಮೆನು ಕೊರೊಂದು ವಿದ್ಯೆ ಬುದ್ಧಿದ ಸಿದ್ಧಿಗೊರ್ಪಿನ ಗದ್ದಿಗೆ ನಿನ್ನವು ಪೊದ್ದಿದಿನ ಅಜ್ಞಾನ ಕತ್ತಲೆ ಕಳೆದು ಕಾಪುಲ ಲೋಕನೊಂದು ಲೋಕಗೂ ತೆರಿವುದ ಅರಿವುದ ಬೊಳುಪುನು ಕೊರ್ನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಪಾದಗು ಮುಂಡಮುಟ್ಟ ಒಂದು ಜಿಡ್ಡೆಡು ಓಲೆಗಾಯನಂಚಿನ ಮಾತೆರೆಗಳ ಇರ್ಕೈ ಜೋಡ ಒಂದು ಕೂಡ್ದಿನ ಸಭೆತ್ತ ಮೋಕೆ ನಟ್ಟೊಂದು ಬಂದುಲೆ ಒಂಜಿ ಸಾರ್ಥಕತೆದ ಕ್ಷಣೊಟ್ಟು ಓಲೆಗಾತಿನಂಚಿನ ನಮ್ಮ ಆತ್ಮಾವಲೋಕನ ಬೊಕ್ಕ ಒಟ್ಟು ಸಭೆತ ಪುರ್ಲು ಬೊಳಿಕೆನು ಮನಸ್ಸು ಬೊಕ್ಕ ಕಣ್ಣನು ಜಿಂಜಾವುನಂಚಿನ ಗಳಿಗೆ ಒಂಜಿ ಕಾಲೊಡು ತತ್ತು ನಡತೊಂದುಂಡು ಪನ್ಪುನಂಚಿನ ಜೌವನಾದಿಗೆನು ಒಂಜಿ ಚೌಕಟ್ಟುದುಲ ಕನತ್ತದು ಐಕ್ ಕಲೆ ಪರಪೋಕುದ ಪರತಿರಿತ್ತ ಇರ್ಮೆನನು ಕೊರ್ದು ಐನು ಒಂಜಿ ಸತ್ಯೋದ ಸನ್ಮಾರ್ಗೊಡು ನಡಪೊಡು ಪನ್ಪುನಂಚಿನ ಅಂಗಲಾಪುದಿ ಒಂದು ಉಂಡು ಮಲ್ತಿನ ಕೂಟ ಅವು ಯುವವಾಹಿನಿ ವಾಹ ಏತಿ ಇತಿ ವಾಹಿನಿ ಇನ್ನೊಂಜಿ ಪಾತೆರೊಂಡು ವಾಹ ಪಂಡ ಚಲನಶೀಲವಾದದ್ದು ಮೂವೇ ಬುಲಾಯಿನ ಚಾಲಿತವಾಯಿನ ಓವು ಒಂಜಿ ಕಡೆಟ್ಟು ಸ್ಥಿರ ಉಪ್ಪ ಅಂದೆ ನಿರಂತರವಾದ ಪ್ರಸರಣ ಪ್ರಕ್ರಿಯೆಡುಪ್ಪುಂಡೋ ಅವು ವಾಹಿನಿ ಎಂದು ಲೆಪ್ಪು ಐಕೋಸ್ಕರನೇ ಒಂಜಿ ಕೆದುತ್ತ ಉಲೈ ಒಂಜಿ ಕಿರೆತ್ತ ಉಲೈ ಉಪ್ಪುನಂಚಿನ ನೀರು ಅವು ವಾಹಿನಿಯತ್ತು ಸುದೆ ಕಡಲು ಮಾತ್ರ ವಾಹಿನಿ ಪರತ್ತೊಂದಿತ್ತಿನ ಮಾತ್ರ ಯುವವಾಹಿನಿ ಈ ಚಲನಶೀಲ ಪ್ರವೃತ್ತಿದಾದುಂಡು ಐಕ್ ದಿಂಜ ಸೂಕ್ತ ಬೊಕ ಅನ್ವರ್ಥ ಒಂಜಿ ಕಾಲೊಡು ಜನಕ್ಕೆಲ್ಲ ಕಲ್ಪನೆಡ್ದು ಪಿದೈ ಒರಿದಿತ್ತಿನ ಅವಕಾಶ ವಂಚಿತರಾದಿತ್ತಿನ ವರ್ಗದ ಕಾರಣಗೂ ತಾರತಮ್ಯದ ಕಾರಣಗೂ ಅವಿದ್ಯಾವಂತಿಕೆದ ಕಾರಣಗೂ ಸಂಸ್ಕೃತಿ ವಿಮುಖತೆದ ಕಾರಣಗೂ ದೂರ ಒರಿದಿತ್ತಿನಂಚಿನ ಬಿರುವೇರ್ನ ಜವನೆರು ಜವ ಅಂದಿಲೇನು ಒಂಜಿ ಕಡೆಟು ಕನತದು ಧರ್ಮದ ಅನುಷ್ಠಾನಡು ಸಾಮಾಜಿಕ ಪ್ರಜ್ಞೆಯನ್ನು ಬುಳೆಪಾವುನ ಪ್ರಯತ್ನನು ಈ ಕೂಟ ಮಲ್ತನು ಏನು ಭಾರಿ ಮುಖ್ಯವಾದ ಈ ಪಾತ್ರನು ಪಿರವರ ಪನೋಡಾಪುನು ಧರ್ಮದ ಅನುಷ್ಠಾನಡು ಸಾಮಾಜಿಕ ಪ್ರಜ್ಞೆ ಉದಾಹರಣೆ ಪಾತ್ರ ಒಂಜಿ ಪಂಡೇರು ಧಾರ್ಮಿಕವಾದ ಆಸಕ್ತಿ ಉಪ್ಪುನೇ ನನಗೆ ಗುರುತ ಮಲ್ತೇರು ಸರಿ ಒತ್ತೊನ್ವೆ ಯಾನು ನಂಬಿನ ಬೊಕ ನಮ ನಂಬೋಡಾಯಿನ ಧರ್ಮ ಪ್ರಜ್ಞೆ ಒಂದು ಕೇಂಡ ಅವು ಸ್ಥಿರವಾದುಪ್ಪುನವತ್ತು ನಿಶ್ಚಲವಾದುಪ್ಪುನವತ್ತು ಚರವಾದುಪ್ಪುನವು ಚಲವಾದುಪ್ಪುನವು ಪಂಡ ನಿರಂತರವಾದ ಐಕೊಂಜಿ ಪ್ರಸರಣಶೀಲತೆ ಬೋಡು ತೀರ ಒಂಜಿ ಕ್ಷೇತ್ರದ ಒಂಜಿ ಧರ್ಮ ಕೇಂದ್ರದ ಉತ್ಸವಾದಿಲೆಡು ಸಕ್ರಿಯವಾದ ಸೇವೆ ಪನ್ಪುನಂಚಿನ ಒಂಜಿ ಆತ್ಯಂತಿಕ ಕಲ್ಪನೆದಾದುಂಡು ಐಕ್ ಮಾತ್ರ ಜವನೇರು ಸೀಮಿತ ಆದು ಪೋಂಡ ಏತೋ ಸಲ ಮುಕುಲ್ನ ಶ್ರಮ ಈ ಜೌವನಾದಿಗೆದ ತಾಕತ್ತು ತಂಕೋಲು ಒಂದು ಪೂರ ದೇವತಾ ಸೇವೆಡು ಧರ್ಮ ಸೇವೆಡು ವಿನಿಯೋಗವನ್ನುಂಡದನ್ನು ಅಕ್ಲೆಗೆ ಪ್ರತ್ಯೇಕವಾಯಿನಂಚಿನ ಅಸ್ತಿತ್ವ ಅಸ್ಮಿತೆಲು ಗುರುತಿಸುವಿಕೆ ಸೇವೆ ಪನ್ಪುನ ಪರಿಕಲ್ಪನೆದ ವ್ಯಾಪ್ತಿ ದಾಂಟದ ಸಾಧನೆ ಪನ್ಪುನಂಚಿನ ಎತ್ತರಗೂ ಬಿತ್ತರಗೂ ಏರುನವು ಇಂದು ಪೂರ ತಿಕ್ಕೊಂದಿಜ್ಜದ ಅನ್ನೋ ಒಂದೊಂದು ಆತಂಕ ಇತ್ತನು ಇಂಕ್ ಏನು ಎತೋ ವೇದಿಕೆಡು ಪಂತಿನವು ಯುವವಾಹಿನಿ ದಿಂಜ ಸಂತೋಷ ಕೊರ್ತಿನ ಸಂಗತಿದಾದ ಪಂಡ ತೀರ ತೀರ ಭಾವುಕ ಧರ್ಮೋಡಿತ್ತಿನಂಚಿನ ಈ ಪಾತ್ರ ಭಾರಿ ಮುಖ್ಯ ಭಾವುಕ ಧರ್ಮ ಎಮೋಷ್ನಲ್ ರಿಲಿಜನ್ ಭಾವುಕ ಧರ್ಮೋಡಿತ್ತಿನಂಚಿನ ಜನಕ್ಲೇನು ಇಂದು ಕ್ರಿಯಾಶೀಲ ಧರ್ಮಗೂ ಕೊರೊಂಡು ಪಂಡ ನಂಗೆ ವಿದ್ಯೆ ಬೋಡು ವಿದ್ಯೆಗೆ ಒಂಜಿ ಕಾರ್ಯದರ್ಶಿ ನಂಗೆ ಕಲೆ ಸಂಸ್ಕೃತಿಲು ಬೋಡು ಐಕ್ಯ ಒಂಜಿ ಜವಾಬ್ದಾರಿ ಇಂಚ ಪ್ರತಿ ಒಂಜಿ ಜೀವನ ಭಾಗದ ಜೀವನಾವಶ್ಯಕತೆದಾದುಂಡು ಐಕ್ ಜಬುದಾರಿನು ಕೊರತು ಆ ಮುಖೇನ ಇಡೀ ಭಾಗೊಡು ಓಲೋಲು ದಾದ ಆಪುಂಡ ಅಕ್ನ ಗಮನಗೂ ಕನಪುನ ಬೊಕ ಅಕ್ಲೇನು ಪರಿದಿದ ಉಲೈ ಸೇರಾವುನಂಚಿನ ಪ್ರಯತ್ನ ಮಲ್ತನು ಇನಿ ಹಿಂಗೆ ಮಲ್ಲ ಸಂತೋಷ ಆಯ್ನ
ನಮ್ಮ ಈ ಸಂಭ್ರಮ ಉಲ್ಲೇಸೋಡು ಮುರ್ಕುದು ಪೋನಾಗ ಉಳೈದ ಗುಮ್ಮನ ಕೊರೋಡಾಯಿನಂಚಿನ ವಿಚಾರ ಅವು ತಗ್ಗದು ಬಗ್ಗದು ಪೋಪುಂಡದ ಅನ್ನೊಂಜಿ ಪೋಡಿಗೆ ಒಪ್ಪುಂಡು. ಈ ಯುವ ವೈಭವೋಪೇತವಾದ ಸಾಕಾರಾತಿನ ಗಳಿಗೆಡ್ಲ ಒಂಜಿ ಮೂಜಿ ಕುಟುಂಬಗು ಊರುಡುಪುನ ಮೂಜಿ ಕುಟುಂಬಡು ಇಲ್ಲಡು ಬಂಗ ಇಲ್ಲಡು ಬರವುಸರವುಗು ಅಂತೆ ತಾಪತ್ರಯ ಅಂದು ಗುರುತ ಮಲ್ತದು ಅಕ್ಲೆಗೆ ಎತ್ತಾವನ ತುಕ್ಲೆ ಅಕ್ಲೆಗೆ ನೀ ಬಹುಶಃ ಇಡೇ ಮುಟ್ಟ ಬರೋಡಿತ್ತಿನ ಒಂಜಿ ಆತು ವ್ಯಯ ಆಪುಂಡು ಅಂಡ ಇಜ್ಜಿ ಎಂಗ್ಲೆ ಪೋದು ಎತ್ತಾವನ ವ್ಯವಸ್ಥೆ ಮಲ್ಪ ಪಂಡದು ನಿಜ ಅರ್ಥೋಡು ವಿದ್ಯಾಧರ್ಮ ಜ್ಞಾನಧರ್ಮ ನನ್ನ ಪಾಲನೆ ಮಲ್ತಂಡತ್ತೆ. ಇದು ಆದರ್ಶ, ಇದು ಆದರ್ಶ. ನನ್ನೊಂಜಿ ಮುಖ್ಯ ಅಂಶ ಉದಯಣ್ಣ ಬಾರಿ ಹೆಮ್ಮೆಡು ಪಂಡೇರು ದಿಂಜ ಸಂಖ್ಯೆದ ಸದಸ್ಯರು ಪುರಂಚಿನ ಕೂಟ ಯಾಕಡೆ ನಿರೂಪಕರು ಬಾರಿ ಪೊರ್ಲುಡು ಒಂಜಿ ವಿಚಾರನು ಪಂಡಿತ್ತೇರು. ಊರಲ್ಲಾದರೂ ಭಾಳ ಸುಲಭವಾಗಿ ಜನ ಸೇರಿಸಿ ಘಟಕಗಳನ್ನು ಕಟ್ಟಿ ಕೆಲಸವನ್ನು ಮಾಡ್ಬೋದು. ಆದರೆ ಈ ಬೆಂಗಳೂರಿನಂಥ ಮಹಾನಗರದಲ್ಲಿ ಎಲ್ಲೆಲ್ಲೋ ಇದ್ದವರನ್ನು ಒಂದು ಕಡೆಗೆ ಸೇರಿಸಿ ಇಂತಹ ಕ್ರಿಯಾಶೀಲತೆಯಲ್ಲಿ ತೊಡಗಿಕೊಳ್ಳುವುದು ಸ್ವಲ್ಪ ಇಕ್ಕಟ್ಟಿನ ಮುಗ್ಗಟ್ಟಿನ ಸ್ಥಿತಿ ಏನೋ ಅಂತ ಅಂದು ಒತ್ತೋ ನೋಡು. ಇಂದೆತ್ತ ವ್ಯಾಪ್ತಿ ಮಲ್ಲ, ಇದು ಕಡಲು. ಇಂದೆಟ್ಟು ಒಂಜಿ 4 ವಾರ್ಡನ್ನು ಒಟ್ಟು ಸೇರಾವ ಪಂಡ ಅವು ಬಂಗದ ಬೇಲೆ ಔದ್ಯೋಗಿಕ ಕಾರಣಗ್ ಮೂಲು ಬತ್ತದು ಪುನಕ್ಲೆಗ್ ನಾಡ ಪೆರ್ಮೆ ಗೆಲ್ಮೆನನು ಒರಿಪಾವುನ ಕಮ್ಮೆನದೊಟ್ಟಿಗೆ ಬದುಕಾವುನ ಬೊಕ ನಮ್ಮ ತನ್ನನು ಪಿರ ಉಳೈಡು ಗುದ್ದೋಂದು ಎರ್ಕುನಲಕ ಮಲ್ಪುನ ಪ್ರಯತ್ನ ಈ ಬೆಂಗಳೂರು ಘಟ್ಟಕ ಮಲ್ತನು. ಎಂಕ್ ಭಾರಿ ಆಶ್ಚರ್ಯ ಆಯ್ನವು. ಖಂಡಿತವಾದಿಲ್ಲ ಈತೆ ಮಹಾನಗರ ಪಾಲಿಕೆಗೆ ಸೇರಿನಂಚಿನ ಸಭಾಂಗಣ, ಕನ್ನಡ ಬಾವುಟ ಸಾಲಂಕೃತವಾಯಿನಂಚಿನ ಎದುರುದ ಪ್ರಾಂಗಣ, ಇಂದ ತುಲೈ ಕನ್ನಡ ನಿಷ್ಠವಾಯಿನ ಜನಪದ ವೈಭವನೋ ಕನ್ನಡ ಜನಪದ ವೈಭವನೋ ಮಲ್ಪೋಲಿತ್ತನು ಬೊಕ ಸಾಧ್ಯತೆಲಿತ್ತನು ಬೋಡಿತ್ತಿನ ಅವಕಾಶ ಇತ್ತನು ಬೊಕ ಮುಲ್ತಕ ಸಕಾಲಿಕವಾದ ಸ್ಪಂದನೆಲ್ಲ ಕೊರ್ತುವೆರದನ್ನು ಆಂಡ ನಮ್ಮ ಮಣ್ಣ ಮೂಲನ ನೆನಪುನ ಮಲ್ಪುನಲಕ ತುಳು ಸಂಸ್ಕೃತಿನು ತೌಳವತ್ತೇನು ಒಂಜಿ ಅರ್ಥೋಡು ಪನ್ಪುನ ಅಂಡ ತುಳು ದೇವಿನ ವಸಯೋನು ಕೊರ್ಪುನಂಚಿನ ಬೇಲೆ ಮಲ್ತಿನತೆ ಇಂದು ವೈಯಕ್ತಿಕವಾದ ದಿಂಜ ಅಭಿಮಾನ ಕೊರ್ನಂಚಿನ ಸಂಗತಿ. ಕನ್ನಡತನದಿಂದ ದಾಟಿ ತೌಳವತನಕ್ಕೆ ಬಾ ಪನ್ಪುಲಕಿಂದ ಈ ತೋರಣ ಅವಳು ಕನ್ನಡ ಬಾವುಟದ ಅಲಂಕಾರ ಅವಳ ಸ್ವಾಗತಾರ್ಹವೇ ಮೂಲ ತೊಲೆ ಇತು ಪೊರ್ಲುದ ಈ ದೈವತೀರಿನು ಆ ತುಡರ್ಗ ಮಲ್ತಿನಂಚಿನ ಅಲಂಕಾರ ದೀತಿನಂಚಿನ ಕಲಶದ ಅಲಂಕಾರ ಇದನ್ನು ಪುರ ಏನು ಬಾರಿ ಸೂಕ್ಷ್ಮವಾದ ತೂಯೆ ಆ ಬರಿತ ಕಂಬಲು ತೂಲೆ ಏತು ಪೊರ್ಲುದ ಜೋಡಣೆವು ಅಕಲ್ಡಕ್ಕೆ ಏನೋಡು ಕೋಡೆ ರಾತ್ರಿ ಏತು ಪೊರ್ತಾತನ ಜಪ್ಪುನಾಗ ಅಂದು ಇಂಚಿನ ಕಾರ್ಯಕ್ರಮಗಳು ತೂಯರ ಬಾರಿ ಪೊರ್ಲುದ ದೇಕಿ ಐತೆ ಪಿರವುದ ಶ್ರಮ ಕೋಡೆ ಕಾಂಡೆಂದನು ಕಟ್ಟದ ದೀಪನಲ್ಲ ಕಜ್ಜಿ ಅವು ಕಲ್ಲರ್ ಮಾಜುಲು ಐತ ರಂಗು ಬೋಪುಂಡು ಅವಂತೆ ಪಜ್ಜಿ ತೋಜೋಡಿತ್ತಲ ಒಂಜಿ ಆತು ನಿದ್ರೆನು ಪೂರ ಕೊರೋಡು ಹಿಂಗೆ ನೆನಪುಂಡು ಯಾನು ಕೋಡೆ ರಾತ್ರಿ ವಿದೇಶ ಹೊಡೆದು ಬಂದಾಗ ಜಯರಾಮಣ್ಣ ಆ ರಾತ್ರಿ ನಿದ್ರೆ ಕಜರ್ದು ಐಕ್ ವ್ಯವಸ್ಥೆ ಮಲ್ತಿನ ರೀತಿ ಏನು ಅವಳು ಭಾಷಣ ಮಲ್ಪ ಒಂಜಿ ಪಾತ್ರ ಬಂದಿತ್ತೆ. ಈ ನುಪ್ಪು ಬೇಯೋಂದು ಪುನಗ ಉಲೈಡುಪ್ಪುನ ಮಾತಾ ನುಪ್ಪುದ ಅಗುಳುಲ ಬೆಂದದು ನಂದು ತೂಓಡಿತ್ತಲ ಮಾತ ನುಪ್ಪುಂಡ ಒತ್ತು ತೂಡೊಂದಿಜ್ಜಿ ಮಹಾಕವಿ ರನ್ನ ಪನ್ಪೆ ಕೂಳು ಕುದಿವ ತೆರದಿಂದು ಓ ಅಂಡ ಒಂಜಿ ರಡ್ಡು ನುಪ್ಪುನು ಒತ್ತು ತುಂಡ ಒರಿದಿತ್ತಿನ ಕರಾಟುಪ್ಪುನ ಮಾತ ನುಪ್ಪುನ ಬೆಂದದು ಅರ್ಥ ಅಂಚನೆ ಜಯರಾಮಣ್ಣನ ಕೋಡೆ ರಾತ್ರದ ತ್ಯಾಗನೋ ಈ ಶ್ರೀಧರಣ್ಣನ ಮೋಕೆನೋ ಇಂಚ ಒರಿ ವ್ಯಕ್ತಿಡ ಈತ ಸದಸ್ಯರಲ್ಲಿ ಇರ್ತಾರೆ ಏನ ಕಡ್ದಿತ್ತು ಅಂದ್ರೆ ಎಂಚಿನ ಓಡಾಟ ಬಲೆ ಸರ್ ಚಾಪರ್ಲೆ ಅವನು ಚೌಕಿ ಪೂಜೆ ಅವಡು ಮೂಲ ವ್ಯವಸ್ಥೆ ಅವಡು ಅಕ್ಕಲು ಬರೋಡಿಗೆ ಶಾಸಕರು ಬರೋಡಿಗೆ ಫೋನ್ ಬರ್ತಾನೆ ಈ ಜಬುದಾರಿದೊಟ್ಟಿಗೆ ಬದುಕುನುಂಡತೆ ಅವು ಇಡೀ ಕೂಟ ಎಂಚೊಂಡು ಒಂದು ತೋಜಾದು ಕೊರ್ಪುಂಡು ಒಂಜಿ ಅರ್ಥೋಡು ಶ್ರೀಧರ ಸಿರಿಧರನಾದ ಮಲ್ಲಕೀರ್ತಿ ಯುವ ವೈಭವ ಬಹುಶಃ ಯುವಟೇ ವೈಭವ ಉಂಡ ವೈಭವಗೆ ಯೌವನ ಬತ್ತುನೋ ಹೆಂಗೆ ಗೊತ್ತೀಚಿ ನೇರವಾದ ಕಾರ್ಯಕ್ರಮ ಕಾಂಡೇಡ್ದಿಂಚ ಎಂಕ್ ತುವೇರ ಆತೀಚಿಂಡಲ್ಲ ಎಂಕ್ ನಮ್ಮ ಚಾನಲ್ ದಕ್ಕಲು ಲಿಂಕ್ ಮಿತ್ರರ ಮೂಲಕ ಬತ್ತಿತ್ತು ನಾನೇಟು ನಿತ್ತಿನ ಜಾಗಡು ಒಂದು ತೂವೊಂದಿತ್ತೆ ದಿಂಜ ತುಳು ಸಂಸ್ಕೃತಿನ ಕನಪುನಂಚಿನ ಬೇಲೆ ಮಲ್ತನು ಸಂತೋಷ ಮೆಚ್ಚೋಡಾಯಿನ ಸ್ವಾಗತಾರ್ಹವಾಯಿನ ಆಶ್ಚರ್ಯದಾದ ಪಂಡ ಈ ಇಡೀ ನರಮಾನ್ಯನ ಬದುಕುಂಡತೆ ಐಟ್
ಔನ್ನತ್ಯದ ಕಾಲ ಅವು ಜೌವನಾದಿಗೆ ಬರವು ಸರವುದ ಜೋಕುಲಾಟಿಕೆದ ಕಾಲೋಡು ಕಲ್ತಿನ ಮಾತ ಗೇನೊನು ಮೂಲು ವಿನಿಯೋಗ ಮಲ್ಪೋಡು ಅನುಷ್ಠಾನಲ ಮಲ್ಪೋಡು ಬೊಕ್ಕ ಅನುಭವಿಸುನಿ ಅವು ವೃದ್ಧಾಪ್ಯೋಡು ಈ ಜೌವನಾದಿಗೆದ ಸಮಯಡು ದಿಂಜ ಸಂಸ್ಕೃತಿ ಮುಖತೆ ಅಭಿಮುಖತೆದಾದುಂಡು ಅವು ಆಯ್ನಾತ್ ಆ ಯೌವನದ ಕಾಲಾವಸ್ಥೆ ಬಾರಿ ಪೊರ್ಲು ತಿರ್ಲಾವು ಒಂದು ಬರ್ಪುಂಡು ವರ್ಷ ಇಡೀ ಸಾನ ಇಂಚ ತೋಜೋ ಒಂದು ಪುಂಡು ಆ ಸಾನಾಗ ಜಾತ್ರೆ ಬನ್ನಾಗ ಎಂಚ ಸಾಲಂಕೃತ ಐತ ದೊಂಪ ಬೊಳ್ಪು ಬೊಲ್ಮನ ಮಾತ ಬರ್ಪುಂಡು ಅವೇ ನಮೂನೆ ನರಮನ್ಯನ ಬದುಕು ಬಾಕಿ ದಿನ ಅಂಚ ನೊಪ್ಪುಂಡು ಜೌವನಾದಿಗೆ ಬಂದಾಗ ಆ ನಮೂನೆದ ಗೌಜಿ ಗದ್ದಲ ಈ ಸಂಸ್ಕೃತಿದೊಟ್ಟಿಗೆ ಅಭಿಮುಖಿಯಾರೆ ಇಂಚಿನ ಯುವ ಉತ್ಸವ ಕಾರ್ಯಕ್ರಮಗಳು ಭಾರಿ ಮುಖ್ಯ ದಯಪಂಡ ಪಿದೈದ ಆಕರ್ಷಣೆಲ ಆ ನಮೂನೆ ಉಂಡು ಕುಡ್ಲದ ಇತ್ತೆದ ಮರ್ಜಿನು ತೂದು ಅಭಾಂದಾಯಿನ ಎಂಕ್ ಐಡ್ದುಲ ಒಂಜಿ ಹಂತೋಡು ಎತ್ತರಡು ಉಪ್ಪುನ ಈ ಬೆಂಗಳೂರು ಎಂಚೊಪ್ಪುಣದು ಊಹೆ ಮಲ್ಪರ ಕಷ್ಟ ಅತ್ತು ನಮಕ್ ದಿನೇ ದಿನೇ ಈ ಪ್ರಾಯೋನು ಈ ಗಟ್ಟಿತನದ ಸಾಧಕದ ಪೊರ್ತುನು ಒಯ್ತದ ಮರಳಾಟಿಗೆ ಮಲ್ಪುನಂಚಿನ ಮರ್ಜಿಲು ಜಾಸ್ತಿ ಆವೊಂದುಂಡು ನಂಗೆ ಗೊತ್ತುಂಡು ಇನಿ ಸಿಟಿ ಬದುಕು ಎಂಚಾತಂಡು ಒಂಜಿ ಕಾಲೇಜಿಗೆ ಬತ್ತಿನ ಇಜಿನ ಶ್ರೀಧರಣ್ಣನ ಕಂತಿನ ಗಟ್ಟಿದ ಜವನೆರು ಓವಾಂಡಲ ಒಂಜಿ ಚಟ ಇಜ್ಜ ಅಂದೆ ಪೋಂಡ ಆಯನ ಇಡೀ ಯೌವನನು ವೇಸ್ಟ್ ಮಲ್ತೆ ಏನರ್ಥ ಇದು ಅಲಿಖಿತ ಕಾನೂನು ಎಷ್ಟೋ ಸಲ ವಿದ್ಯಾರ್ಥಿಗಳು ಏನಡ ಪನ್ಪುನುಂಡು ಸರ್ ನಾವು ಕಾಲೇಜ್ ಸ್ಟೂಡೆಂಟ್ ಅಂತ ಹೇಳಿದ ತಕ್ಷಣ ನಿಮಗೆ ಲವ್ ಇಲ್ವಾ ಅಂತ ಕೇಳ್ತಾರೆ ಎಂದು ಒಂಜಾಂಡ ಬೋರ್ಡ್ ಅವು ಇತ್ತು ಅವು ಒಂಜಿ ಪರಿಪೂರ್ಣತೆ ಅವೇ ನಮೂನೆ ದಾದಾಂಡ ಒಂಜಿ ಚಟ ಉಪ್ಪೋಡು ಐಕೋಸ್ಕರ ಬದುಕುಡು ಒಂಜಿ ಚಟ ಮಲ್ಪುನ ಬದಲು ಆ ಚಟ ತುಲೆ ನಮ್ಮ ಬೋದು ಬುಡಿಯ ನಮ್ಮ ಇಲ್ಲದ ಲೇಸು ನಮ್ಮ ಪರ್ಪುನೊಟ್ಟಿಗೆ ಬರಿತಿಲ್ಲದಕ್ಲೆ ಪೂರ ಕುಡಿತದ ಕಾರ್ಯಕ್ರಮದ ಉದ್ಘಾಟನಾ ಸಮಾರಂಭ ಉಂಡು ಅಲ್ಲಿ ತಿಳಿದು ಪನುಲಿ ಯಾನು ಆರ್ನ ಮದ್ಮೇಡು ಸುರೂಪರ್ನಿ ಒಂಜಿ ಮಲ್ಲ ಸಾಧನೆ ಒಂಜಾತ್ ಶೋಕಿದ ಅಗ್ಗದ ಮೋಜಿನ ಮಜಾವಳಿ ಅವೊಂದುಂಡು ವಿದ್ಯುನ್ಮಾನ ಬದುಕು ಹಾಳುಕೊನೋ ಒಂದುಂಡು ಹಿಂಗೆ ಗೊತ್ತುಂಡು ಈ ಭಾಗೋಡು ಪೂರ ಆಯ್ತಾ ಕುಡ್ಲಡ್ಲ ಸುರಾತನು ಈ ವಾರದ ಅಕ್ಕೇರಿಗಾನ ಒಂಜಿ ವೀಕೆಂಡ್ ಪಾರ್ಟಿದ ಕ್ರಮ ಹೌದಾಯಗೋ ಹಿಂಗೆ ದಿಂಜ ಮಿತ್ರರುಳ್ಳೇರು ಬೆಂಗಳೂರು ಅಕಲ್ ಬಂದ್ಪೇರು ಸರ್ ನಾವು ಬೇರೆಯಲ್ಲಿ ಹೋಗೋದಿಲ್ಲ ನಮಗೆ ಈ ಭಾನುವಾರ ಅಥವಾ ಶನಿವಾರ ಯಾವುದಾದ್ರೂ ಒಂದು ವೀಕೆಂಡ್ ಪಾರ್ಟಿಗೆಲ್ಲ ಹೋಗಬೇಕು ಖಾಲಿ ಆಂಜೋಕುಲ್ಲ ಅಥವಾ ಪೊಂಜೋಕುಲ್ಲ ಪೋಪುನಿ ಅವನಂತೆ ಜಾಲಿ ಮಲ್ಪು ನೀನು ನಿಕ್ಲೆಗೆ ಅನಿಸ್ತು ಸರಿ ಯಾನು ಒತ್ತೋನುವೆ ಅತ್ತ ಸರ್ ವಾರ ಇಡೀ ನಮ್ಮ ಬೆನ್ಪ ವಾರದ ಅಕ್ಕೇರಿಗಾಂಡಲ್ಲಿ ಇಂಚಪೊಂಡ ತಪ್ಪುದ ಅಂಚದ ಬದುಕೆ ಬಾರಿ ಕಷ್ಟ ಸರ್ ಕೆಲವು ಸಲ ಇಂಚಿನ ರಾಜ್ಯ ಪಂಚಾಯತಿ ಕಡೆ ನಮ್ಮ ಸೋಪನದಾನ ಅಂತ ಹೆಂಗೆ ಅನಿಸುಂಡು ಒಂಜಿ ಒಪ್ಪಂದ ಏನು ದೂರದ ಪಾತ್ರ ಬುಡ್ಚಿ ಮೂಲು ನಮ್ಮ ಕಿಶನ್ ಅಣ್ಣವ್ಲೇರು ಅರ್ನ ಮಕರಶ್ರೀ ಅತ್ತೆ ಮಕರಶ್ರೀ ಯಾನು ಅರ್ನ ಮಿತ್ತು ಸಾಮಾನ್ಯವಾಯಿನ ಮೋಕೆಂಡು ಅರ್ ಯಾಪ ಭಜನೆದಾರೊಂದು ಗೊತ್ತಾಂಡು ಅವು ಡಬ್ಬಲ ಆತು ನಿತ್ತೆ ಯಾನು ಇಂಚಪ್ಪ ಬ್ಯಾಂಗ್ಳೂರದ ಕಾರ್ಯಕ್ರಮ ಬತ್ತು ಪುನಗಲ ಆ ಕಾರ್ಯಕ್ರಮದ ಪ್ರಾರಂಭದ ಭಾಗಡು ಕಿಶನ್ ಅಣ್ಣನ ಮಕರಶ್ರೀ ಕೂಟದ ಭಜನೆ ಇತ್ತು ಇನ್ಯಾರು ಎಡ್ಡೆ ಶಂಕರಾಭರಣ ಪಂಡರುತ್ತೆ ಶಂಕರಾಭರಣ ಪಂಡೇರು ಕಾಣಾದ ಕಡಲಿಗೆ ಫೇಸ್ಬುಕ್ ಒಂಜಿ ಯಾರನ್ನ ಸಾಂಗ್ ಪಡೆದಿತ್ತೇರು ಭಾರಿ ಲೈಕ್ ಕಾರಣ ಆದಿತ್ತು ಏನು ದಾಯ ಇಂಚಪ್ಪ ಅನ್ನೊಂದುಲ್ಲೆ ಪಂಡ ಆರ್ನ ಭಜನ ಕೂಟ ಉಂಡು ಐಟು ಒಂಜಾತ್ ಮಿತ್ರರು ಬತ್ತು ಸೇರೋಲಿ ಒಂಜಿ ವಾರದ ಅಂತ್ಯನು ಅಂಚ ವಿನಿಯೋಗ ಮಲ್ಪೋಲಿ ನಮ್ಮ ಊರುಡು ಈ ಪ್ರಕ್ರಿಯೆಲಿತ್ತ ಆರಂಭ ಆತರು ಒಂಜಿ ಕಾಲೋಡು ಈ ಇಂಚಿನ ಜನಪದ ಉತ್ಸವ ಪುರಾಣ ಏರ್ಲ ಬರಪುನೇಚಿ ಭಕ್ತಿಗೀತೆ ರಸಮಂಜರಿ ಆರ್ಕೆಸ್ಟ್ರಸ್ತನ ಮಾತ್ರ ನಮ್ಮ ಬರಪುನೆ ಭಜನೆ ಪೂರ ಬೇಲೆ ಇಜ್ಜಾಂದಿನಕಲ್ಲ ಬೇಲೆ ಮಾರೆ ಅಂಚೆ ಎಣ್ಣದಿತ್ತ ಇಜಿಜಿ ಕಾಲ ಬದಲಾತನು ಸ್ಥಿರ ಅತ್ತು ತಟಸ್ಥ ಅತ್ತವು ಬದಲಾತನು ಸ್ವಾಗತಾರ್ಹವಾಯಿನ ಬೆಳವಣಿಗೆಲು ಬರೋದುಂಡು ಅಂಚಾದು ನಮ್ಮಲ ಒಂತೆ ನಾನು ಧಾರ್ಮಿಕತೆ ಬಂದ್ಬಿಟ್ಟು ಒಂತೆ ಆಧ್ಯಾತ್ಮಿಕತೆ ಕಡೆಗೆ ಬತ್ತನ ನಮ್ಮ ಉಲೇಡ್ ಗಟ್ಟಿತನ ಬರ್ಪುಂಡು ಬೊಕ್ಕ ಎಡ್ಡೆ ಜ್ಞಾನ ನಿಷ್ಠವಾಯಿನಂಚಿನ ಆಲೋಚನೆಲು ಅವು ಭಾರಿ ಮುಖ್ಯ ಎಷ್ಟೋ ಸಲ ನಮ್ಮ ಇಡೀ ಇಲ್ಲದ ಮೂಲ ಊರುಡೆ ಉಂಡು ನಮ್ಮ ವೃತ್ತಿ ಕಾರಣ ಮಾತ್ರ ಎಡೆ ಬೈದ ಒಂಜಾತ ನಂಬಿಕೆಯನ್ನು ದೀದು ನಮ್ಮನ್ನು ಈ ಮಹಾನಗರನ್ನು ಕಡಪುಡ್ದೇರು ಆ ನಂಬಿಕೆಯನ್ನು ಒರಿಪಾವನ ಬೊಕ್ಕ ಮೂಲು ಒಂಜಿ ಧರ್ಮ ಪ್ರಜ್ಞೆದ ಒಟ್ಟಿಗೆ ನೈತಿಕತೆದ ಒಟ್ಟಿಗೆ ಬದುಕುನ ಪ್ರಯತ್ನ ಮಲ್ಪೋಡು ದಯಪಂಡ ಉದಾಹರಣೆ ಪಂಡಿಲಕನೆ
ಇತ್ತೆ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದನು ನಮ್ಕ ವಾ ರೀತಿದ ಅನುಮಾನ ಇಜ್ಜಿ ನಾನು ಒಂಜಿ 2-3 ವರ್ಷ ಆನಾಗ ರಾಷ್ಟ್ರ ಪ್ರಶಸ್ತಿಲು ಯುವ ವಾಹಿನಿಗೆ ಬರ್ಪುಂಡು. ಆ ಕಾಲಗೂ ಯಾನು ಯುವ ಇಂದ ಮೆಂಬರ್ ಮಾರ್ರೆ ಅಂದು ಪನ್ನಾಗ ವ್ಯಕ್ತಿನ ಅಳತೆ ಮಲ್ತು ತೂಪುನ ಪ್ರಯತ್ನ ಹಾಪುಂಡು. ಅತ್ತ ಮಾರ್ರೆ ಅಕ್ಲಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ದಿಕ್ಕದ್ರು ಅಕಲ ಮೆಂಬರ್ ತೂತಾರ ಅವ್ರು ಫುಲ್ ಡಿಂಗ್ ಅತ್ತ ಅವಳು ಪಾರ್ಟಿ ಅತ್ತ ಯುವ ವಾಹಿನಿ ನಮ್ಮವಳು ಯಾನು ಎತ್ತೋ ಸಲ ಪಂಡಿರುಂಡು ನರೇಶ್ ಅಣ್ಣ ಒಲ್ಲೇರು ಯಾನ್ಲಾರ್ಲ ಎತ್ತೋ ಈ ಮದ್ಯಮುಕ್ತ ಸಮಾರಂಭ ಒಟ್ಟಿಗೆ ಆತಿನಕಲು ಬಾರಿ ಬೇಜಾರಪ್ಪಂದಾದ ಪಂಡ ಒಂಜಿ ಕಡೆಟ್ಟು ಯುವ ವಾಹಿನಿ ಇಂಚುಂಜಿ ಸಿದ್ಧಾಂತದೊಟ್ಟಿಗೆ ಪೋಂದು ಉಣ್ಣುದವರ ಮಾರಬಾಯಿ ಪಾಡೊಂದು ಪೋಂದು ಪುರಗನೆ ಯುವಯಿಂದ ಸದಸ್ಯರೇ ಒಂಜಿ ಕಡೆಟ್ಟು DJ ಪಾರ್ಟಿ ಮಲ್ತನ ಜಾಮ್ ಜೂಮ್ ಮಲ್ತನ ಸಾರ್ವಜನಿಕವಾದ ವಿತರಣೆ ಮಲ್ತನ ಸ್ವರ ತಗ್ಗುಣು ಬನ್ಪುನಿ ನೈತಿಕತೆಗೆ ಪೆಟ್ಟು ಬುರುಣುಂದು ಅವಾಗ ರಾಜ್ಯೋತ್ಸವ ಪುರಸ್ಕೃತ ಯುವ ವಾಹಿನಿಯಿಂದ ಪನ್ನಗ ಅವರು ಇವರು ಒಂದು ಬಿರಲು ತೋಜಾವನಂಚಿನ ಪ್ರಯತ್ನ ಅವು ಒಂದು ಒಂಜಿ ಪೋಡಿಗೆ ಅತ್ತೆ ನಮ್ಮಡ ಶಕ್ತಿ ಉಂಡು ಉಲೈಡು ಅಂದು ಅಂಡ ಪಿದೈದಕ್ಕಿಲ್ಲ ನಮಗೆ ಗೊತ್ತುಂಡತ್ತೆ ಒಂಜಿ ಬುಳೆಯೋ ಒಂದು ಬನ್ನಗ ಸೂಕ್ಷ್ಮತೆಲು ಜಾಸ್ತಿ ತೂಪುನ ಅಂಚ ಅದು ಆ ಕಾಳಜಿ ನಮ್ಮೊಲೈ ಬೋಡು ಜೋಕ್ಲೆಗೆ ಯುವವಾಹಿನಿ ನಾನು 12 ದುಂಬೋರ ಪಂಡದಿತ್ತೆ ಯುವವಾಹಿನಿಡು ಒಂಜಿ ಸಾಧ್ಯ ಅಂಡ ಅವು ಅಧಿಕೃತ ಹತ್ತನಲ್ಲಿ ಒಂಜಿ ಬಾಲ ಘಟಕ ಅಂದು ಮನ್ಪೋಡು ಒಂಜಿ ಜೋಕುಲ್ನ ಕೂಟ ಈತು ಪೂರ ಜವನೇರು ಪೂರ ಬರ್ಪೇರು ಅಕ್ಕಲು ಪೂರ ಒಟ್ಟಿಗುಪ್ಪೇರು ಬಿಲ್ಲವ ಸಂಘದ ಅಕ್ಕಲು ಅಲ್ತ ಜೋಕುಲು ಪೂರ ಯುವವಾಹಿನಿದ ಅಂಡರ್ ಬರಡು ದಪಂಡ ಅನ್ಯ ಧರ್ಮೋಡಿಂದ ಆವೊಂದುಂಡು ನಮಗೇನೋ ಕೊರಡೈ ನಾವು ಜೋಕ್ಲೆ ನಿತ್ಯನೆ ಸಿದ್ಧ ಮಲ್ಪುನ ಬೆಲೆ ಬೊಕ್ಕ ಅಕಲೆ ಯುವವಾಹಿನಿದ ಪದಾಧಿಕಾರಿಲಾಪುನಿ ಬುಳೆ ಒಂದು ಬತ್ತನ ಅಕಲೆ ಈ ಪೂರ್ವಾವಲೋಕನ ಕೈತ್ತಲು ತುದುಪೇರು ತೊಲಿ ಒಂಜಿ ಸಂಸ್ಥೆ ಇಂಚೊಪ್ಪುಂಡು ವರ್ಷಕೊರೆಂಚ ಕಾರ್ಯಕ್ರಮ ಹಾಪುಂಡು ಪದಗ್ರಹಣ ಇಂಚೊಪ್ಪುಂಡು ಎಂದು ಆಯ್ತಾ ಒಡನಾಟ ಬೊಕ್ಕ ಆ ಸಹವಾಸ ಉಪ್ಪು ನಡೆದ ಅವರ ಈ ಸಾಮುದಾಯಿಕ ಪ್ರಜ್ಞೆದಾದುಂಡು ಎಡ್ಡೆ ಚಿಂತನೆಲುದಾದುಂಡು ಎಡ್ಡೆ ಕಾರ್ಯಲುದಾದುಂಡು ಆಯ್ತು ಒಟ್ಟಿಗೆ ಅಕ್ಕಲು ಸಕ್ರಿಯರಾದುಪ್ಪೇರು ಬೊಕ್ಕಲಾತು ಬೇಲೆ ಮಲ್ಪೆರ ಸಾಧ್ಯ ಹಾಪುಂಡು ಅಂಚ ಅದು ಇಂದುಲ ಸ್ವಾಗತಾರ್ಹವಾಯಿನವೇ ಬೆಂಗಳೂರುಡಂತೂ ಇದು ಭಾರಿ ಅಗತ್ಯ ಅಂದು ಎಣ್ಣುವೆ ಅಂತೂ ಈತ ವಿಚಾರದೊಟ್ಟಿಗೆ ಇನಿ ಈ ಪ್ರಸನ್ನ ಕಾಲೋಡು ಈ ಹೋಮ ಹವನ ಆಯ್ತ ಪೂರ್ಣಾಹುತಿನೂ ಉಂಡು ಪೂಜೆ ಇಡೀ ನಡತಿ ಬಕ್ಕೊಂಜಿ ಆರತಿಯಿಂದ ಆಪುಂಡು ನಿರಾಂಜನ ಸಮರ್ಪಯಾಮಿ ಇಂದು ಐಕ ಪ್ರಸನ್ನ ಕಾಲ ಅಂದು ದಾದಪೂರ ನಟ್ಟುವನ ದಾದಪೂರ ಪನ್ಪನವು ಶೀಘ್ರಪ್ರದ ಆಪುಂಡು ಒಂದು ಏನ ಆ ಧೈರ್ಯೋಡೆ ಈತು ಪೂರ ಪಂಡಿನಿ ಈ ಯುವವಾಹಿನಿದ ಅವಲ ಗಟ್ಟಿದ ಮಲ್ಲ ಸಂಖ್ಯೆದ ಮಹಾನಗರದ ಘಟಕದ ಈ ಪೂರ್ಣಾಹುತಿದ ಸಮಯೋಡು ಯಾನು ಇಂಚ ಪೂರ ಪೊಕ್ಕಡ ಅಂಡಲ ಪಂಡ ಅವು ಫಲ ಬರು ಅಂದೆ ನವಲ ಹಿಡುಗುದ್ದೊಂದುಂಡು ಬೊಕ ಮೂಲು ಸೇರಿ ನಕಲು ಪಾಪ ಕಾಂಡಡ್ದಿಂಚು ಒಂಜಾತು ಸಂಸ್ಕೃತಿ ಪಾತೆರಕ್ಕೆ ಏನೊಂದು ನಿರೂಪಕರ ಕಡ್ದಿಂಚು ಪಂಡು ಒಂಜಿ ಗೀಟ ಅಂಡಲ ಮಲ್ಲ ಪರದೆ ಬುರುಡು ಆಮೇಲೆ ಒಂಜಿ ಗೀಟ ಅಂಡಲ ಇಂಚ ಆಜಿದು ಪೋವು ಅಂಚ ಅದು ಪುನಗ ಅವು ಆ ಪ್ರಜ್ಞೆ ಬರಡು ಅಂದು ಆ ಪ್ರಸನ್ನ ಕಾಲ ಸನ್ನಿಹಿತ ಆವಡು ಸಂಪನ್ನ ಆವಡು ಸಾರ್ಥಕ ಆವಡು ಅಂತೂ ಬೆಂಗಳೂರದ ಈ ಕೂಟದೊಟ್ಟಿಗೆ ಒಂಜಾತು ವಿಚಾರ ವಿನಿಮಯ ಮಲ್ಪೆರೆ ಒಂಜಿ ಅವಕಾಶ ಪ್ರಾಪ್ತ ಅಂಡು ದಿಂಜ ಒಡನಾಡಿ ಮಿತ್ರರು ಉಪ್ಪುನಂಚಿನ ಘಟಕ ಎತೋ ಜನ ಸಾಮಾಜಿಕ ಜಾಲತಾಣದ ಮುಖೇನ ಸಂಪರ್ಕ ಉಪ್ಪುನಕ್ಲೇನು ಮೂಲು ನೇರ ತೂಪುಲ ಕಾಂಡು ಅಂತೂ ಈ ಸದಾವಕಾಶಕ್ಕೋಸ್ಕರ ಏನು ಸೊಲ್ಮೆ ಸಂದಾವೆ ನಮ್ಮ ಉಳೈಡುಪ್ಪುನಂಚಿನ ಸಾಮುದಾಯಿಕ ಪ್ರಜ್ಞೆ ಆ ಮೂಲಕ ಬುಳೆಪುನಂಚಿನ ರೀತಿ ನನಲಾತ್ ಜಾಗೃತಾವಡು ಜಾತಿ ಸಂಘಟನೆಲು ಜಾತಿ ಸೀಮಿತ ಜವನೆರ್ನ ಕೂಟಲು ಇಡೀ ಪ್ರಜಾಪ್ರಭುತ್ವಗ ಮಲ್ಲ ಪೆಟ್ಟು ಒಂದು ಪನ್ಪುನಂಜಿ ಹೇಳಿಕೆ ಉಂಡು ಈಗ ಎಷ್ಟೋ ಸಲ ಬೇತೆ ಜನ ಮೆಸೇಜ್ ಪೂರ ಮಲ್ತು ಪನ್ಪುನುಂಡು ಅತ್ತ ಸರ್ ಇರು ಇಂಚೆ ಪೂರ ಪನ್ಪುನಾರು ಬೊಕ ಇಂಚೆ ಪೂರ ತೊಡಗಿಸಿ ಉಂಡಾಯಿ ಎಂದು ಪ್ರಭುತ್ವಗು ಪ್ರಜೆ ಬೋಡು ಪ್ರಜೆ ಒರಿಯೊರಿ ಎತ್ತಿದ್ದಾಲ ಪೂಜಿ ಪ್ರಜೆ ವರ್ಗ ಕಾರಣಗೋ ನಗರ ಕಾರಣಗೋ ವ್ಯಾಪ್ತಿದ ಕಾರಣಗೋ ಒಟ್ಟೊಟ್ಟಾವಡು ಅವು ಸಮೂಹ ಅವೇ ಸಮೂಹದ ಒಂಜಿ ಮೂಲ ರೂಪನೇ ಸಮುದಾಯ ಯುವವಾಹಿನಿ ಖಂಡಿತವಾದಲ ನಮ್ಮ ದಿಂಜ ಜನ ತಪ್ಪು ಎಣ್ಣಿನ ಲಕ ವರ್ಗ ಸೀಮಿತವಾಯಿನ ಭಾವನೆಯನ್ನು ಪುಟ್ಟ ಹೊಂದಿಚ್ಚಿ ಇದು ಮಾತೆರ್ಲ ತೆರೆಯೋಡಾಯಿ ನಾವು ಬದಲಾದ ವರ್ಗನ ಗಟ್ಟಿ ಮಲ್ತದ ದೇಶಗೂ ಕೊರ್ಪುನ ಬೇಲೆ ಮಲ್ತೊಂದುಂಟು ನಮ್ಮ ಊರು ತುಲೆ ಬೆಂಗಳೂರದೊಂಜಿ ಘಟಕನ ಅಂದೆ ನಮ್ಮ ಈತ ಜವನರನ್ನ ಸಂಸ್ಕಾರ ಭರಿತವಾದ ಗಟ್ಟಿ ಮಲ್ತ ಇದೆ ಜೊತೊಲ್ಲೆ ಭಾರತಗ ಅರ್ಪಣೆ ಇದೆ ಮುಳ್ತುಡ್ದು ಮುಲ್ಕಿಡಿದು ಕೊಲ್ಲಿಡ್ದು ಇಂಚ ಬೇತೆ ಕಡೆ ಹಿಡಿದು ಒಂದೊಂದು ಘಟಕದ ಮುಖೇನ ಸ್ವಾಭಿಮಾನದ ಸದಾಚಾರ ಸಂಪನ್ನವಾಯಿನ ಜವನೇರಿನ ಜವಾಂದಿಲೇನು ಲೋಕಗೂ ಕೊರ್ಪುನ ಭಾರತಗೂ ಕೊರ್ಪುನ ಬೇಲೆ ಮಲ್ಪುನಿ ಅಂಚಾದು ಇಂದು ರಾಷ್ಟ್ರ ಸದೃಢತದ ಬೇಲೆ
ಇಂದು ಖಂಡಿತವಾದುಲ ಸಾರ್ಥಕ ಆಪುನ ಬೇಲೆ ಆ ಬೇಲೆ ನಿರಂತರವಾದ ಆವಡು